ಸೊಲ್ಮೆಲು ಮೂಲೊಂಜಿ ದೇವಲ್ಯ ಉಂಡು ಒಂಜಿ ಪೊರ್ತುಡು ಪಂಡ 10 ಹಚ್ಪೋ ವರ್ಷೋಡ್ದು ದುಂಬು ಒಂಜಿ ಮಲ್ಲ ಒಂಜಿ ಯೋಜನೆ ಈ ಊರುಗು ಬರ್ಪೆಂಚಿತ್ತಿನ ಪೊರ್ತುಡು ಇಡೀ ಮುಲ್ಪದ ಕರಬರಿತ ಸುಮಾರು ಊರುಲೇನು ಮಾತ ಗರ್ತದ ನೆಲಸಮ ಮಲ್ಪನ ಪೊರ್ತುಡು ಮುಲ್ಪ ಇತ್ತಿನ ಮಾತ ಇಲ್ಲುಲೇನು ತೋಟೊಲೇನು ಕಂಡೊಲೇನು ಅಂಚನೆ ದೇವಲ್ಯಲೇನು ಗುಂಡೊಲೇನು ಪೂರ ನೆಲಸಮ ಮಲ್ಪಟ್ಟಿತ್ತು ಅಂಚಿತ್ತಿನ ಪೊರ್ತುಡ್ಲ ಈ ಒಂಜಿ ಜಾಗಡುಪ್ಪುನ ಈ ದೇವಲ್ಯನು ನೆಲಸಮ ಮಲ್ಪರೆ ಅತ್ತಂದೆ ಮುಟ್ಟರೆಲ್ಲ ಸಾಧ್ಯನೇ ಆಯ್ಜಿಗೆ ದಯಪಂಡ ಐತಪಿರಡು ಒಂಜಾತ್ ವಿಚಿತ್ರಲು ಪವಾಡಲು ಆ ಪೊರ್ತುಡು ನಡತನು ಆ ವಿಶೇಷವಾಯಿನ ದೇವಲ್ಯದ ಕಥೆನೆ ಇನ್ನಿತ ಎಲ್ಲ ಕತೆ. ಈ ಭೂಮಿ ಐಟ್ಲ ನಮ್ಮ ತುಳುನಾಡು ಅವ್ಯತೋ ವಿಸ್ಮಯ ವಿಚಿತ್ರలను ತನ್ನ ಮಣ್ಣ ಗರ್ಬೋಡು ದೇವೊಂದುಂಡು. ಒಂಜಿ ಕಡೆಟ್ಟು ವಿಚಾರವಾದ ಜೋರುಡೆ ಸೊರಲ ಕಂಡಲ ನಂಬಿಕೆ ವಿಚಿತ್ರ ವಿಸ್ಮಯ ಪವಾಡಲು ಅಪಗಪಗ ಜಿಡದೆರ್ತು ಸುಯಿಂತೊಂದೇ ಉಂಡು. ಈ ನಂಬುಳಿಗೆ ಸಂಪ್ರದಾಯ ಪೂರ ಪೊಟ್ಟು ಕತೆ ಕಟ್ಟುಕತೆ ಪಂದು ಬರಿಕ ದೇವರ ನರಮಾನಿ ಅಟ್ಟನೆ ಮಲ್ಪು ನಗರೆ ತುಳುನಾಡದ ಮಣ್ಣು ನರಮಾನ್ಯನ ಗೇನದ ತರಿರ್ದು ಕಡಪದ ವಿಚಿತ್ರలను ಸೃಷ್ಟಿ ಮಲ್ತದು ಬಾಯಿ ಮುಚ್ಚ ಒಂದುಂಡು. ಅಂಚಿತ್ತಿನ ವಿಶೇಷ ಪವಾಡದ ಕಥೆನೆ ಇನ್ನಿತ್ತ ಎಲ್ಲ ಕಥೆನೆ. ಮೂಲೊಂಜಿ ದೇವಲ್ಯ ಉಂಡು. ಈ ದೇವಸ್ಥಾನದ ಪಿರವುಡು ಕೆಲವು ನಂಬರೆ ಆ ಒಂದಿನಂಚಿನ ಕತೆಕುಲ್ಲ ಉಂಡು. ಅಜಿಬತ್ತ ಇಸ್ವಿಗೆ ದಾನಗ ದಾನೆ ಅಂಡು ಪಂಡ ನಮ್ಮ ಊರು ಪೂರ ಸರ್ವಋತು ಬಂದರ್ಗು ಪೋಪುಂಡಿಗೆ ಎನ್ನ ಅಮ್ಮಿರು ಈ ದೇವಸ್ಥಾನದ ಭಕ್ತೆಲಂದು ಪಣಂಬುರುದ ಸೇನೆರ್ಲಂದು ಆರು ಸೇನೆರಾದಿತ್ಯರು ಆ ಸಂದರ್ಭಡು ಅಕಲ್ಡನೇ ಪೂರ ನೋಟಿಸ್ ಕೊರ್ಪುನಂಚಿನ ಕೆಲಸ ಅಂಡ ಸರ್ಕಾರದ ಕೆಲಸವನ್ನು ದೇವರ ಕೆಲಸ ಅಂದು ಮಲ್ತೇರು ಕಡಿಕ ಅಕಲ್ನ ಸೇನಾದಿಗೆ ಪೋಂಡು ವಿಲೇಜ್ ಅಕೌಂಟೆಂಟ್ ಬತ್ತೇರು ಅಜ್ಬತ್ತ ನಾಳೆ ನೋಟಿಸ್ ಆಯ್ನ ಅಕಲು ಪೂರ ಪ್ರೊಟೆಸ್ಟ್ ಮಲ್ತೇರು ಎಂಕಲೆಗೆ ಮೂಲ ಜಾಗ ಕೊರತಿ ಎಂಕಲೆ ಜಾಗ ಬುಡುಪೂಜ ಬಂದು ಸರ್ಕಾರ ಇನ್ನು ಕೇಂದ್ರಜ್ಜಿ ದಯ ಪಂಡ ರಾಜಪ್ರತಿನಿಧಿ ಆತಿ ಪುನಕಲು ಅಕಲ್ನ ಬೇಲೆ ಮಲ್ತೇರು ಈ ಪೂರ ಜಾಗನ ಅಕಲು ವಶದೆತ್ತೊಂಡೇರು ಸರ್ವರ್ತು ಬಂದರ್ ಮಲ್ತೇರು. ಕುಡ್ಲದ ಪಣಂಬೂರುದ ಬಂದರ್ದ ಕೈತಲ್ಡೆ ಈ ದೇವಲ್ಯ ಉಂಡು. ದಲ ಅಜ್ಪ ವರ್ಷೋರ್ದು ದುಂಬು ಪಣಂಬೂರುಡು NMPT ನಿರ್ಮಾಣ ಮಲ್ಪರೆಂದು ಎಕರೆಗಟ್ಲೆ ಜಾಗನು ಸ್ವಾಧೀನ ಮಲ್ತದಿತ್ತೆರಿಗೆ ಆ ಪೊರ್ತುಡು ಕಂಡ ತೋಟ ಗುಡ್ಡೆ ಮಾತೆಲ್ನ ಗರ್ತದು ಸರ್ಕೆ ಮಲ್ತೆರು ಮರ ಮಟ್ಟಲೆನ್ನು ಕಟ್ತೆರು ಆ ಪೊರ್ತುಡು ಅಲ್ಪ ಇತ್ತಿನ ಇಲ್ಲು ಬದುಕು ಗುಡಿಗುಂಡ ದೇವಲ್ಯ ಮಸೀದಿ ಚರ್ಚ್ ಮಾತೆಲ್ನ ದೆಪ್ಪೊಡಾಂಡು ಅಂಡ ಅವೆನ್ ಪೂರ ಅಲ್ಪೊಡ್ದು ದೂರೋಡು ನಮ್ಮೊಡಾಂಡು ಅಂಡ ಈ ದೇವಸ್ಥಾನವನ್ನು ಅಲ್ಪೊಡ್ದು ದೆಪ್ಪರೆ ಸಾಧ್ಯನೇ ಆಯ್ಜಿಗೆ ಅಂಚನೆ ಈ ದೇವಸ್ಥಾನದ ಉಲೈಡಿತ್ತಿನ ಒಂಜಿ ದೈವದ ಮೈಮೆಲ ಭಾರಿ ವಿಶೇಷವಾದ ನೆಗತು ತೋಜುಂಡು. ಆ ದೈವದ ಸಾನ್ನಿಧ್ಯವನ್ನ ದೂರ ಕೊನೋದು ನಂಬರೆ ಬಂದು ಅಂದಾಜು ಮಲ್ಪನಾಗ ಅವು ಸಾಧ್ಯನೇ ಆಯ್ಜಿಗೆ ಅಲ್ಪ ಗರ್ಪರೆ ಬನ್ನಗ ಸುಮಾರು ನಮೂನದ ತೊಂದರೆಲು ಅಕಲಿಗೆ ತೋಜನಿಗೆ. ಗರ್ಪರೆ ಬತ್ತಿನ ಕಲಿಗೆ ಒಲ್ಪ ತುಂಡಲ ಜಿಡಿದೆರ್ತು ಸುಯಿಂಪುನ ಸರ್ಪನ ಕುಲೆ ತೋಜನಿಗೆ. ಕೆಲವರು ಉಚ್ಚು ತುಚ್ಚಿದು ಸೈತರಿಗೆ ಕೆಲವು ಸರ್ತಿ ಮೆಷಿನ್ಲೆ ಹಾಳಾಣಿಗೆ ಇಂಚಿನ ಮಲ್ತಂಡಲ ಮೆಷಿನ್ ಕುಡರ ಚಾಲಾತಿಜಿಗೆ ಬೇತೆ ಬೇತೆ ನಮೂನಿದ ಸಮಸ್ಯೆಲು ಅಕಲಿಗೆ ಎದುರಾಣಿಗೆ ಕಡೆಕ್ ಮಾತಿರ್ಲ ಸೇರ್ದು ಪ್ರಾರ್ಥನೆ ಮಲ್ತೊಂದು ತಪ್ಪು ನಟ್ಟೊಂದು ಬೋಡು ಬೋಡಾಪಿನ ವಿಧಿಕ್ಲೇನು ಮಲ್ತಿ ನಡೆದು ಬೊಕ್ಕ ಆ ದೈವದ ಸಾನ್ನಿಧ್ಯನು ಅಲ್ಪುಡ್ದು ಕೊನೋದು ಬೇತೆ ಕಡೆಟ್ಟು ನಂಬಿಯರಿಗೆ ಆಂಡಲ ಈ ದೇವಲ್ಯನು ಆ ಜಾಗೃತ ಪಗತ್ತದು ಬೇತೆ ಕಡೆಕ್ ಕೊನರ ಸಾಧ್ಯ ಐಜಿಗೆ ಅಂಚಾದು ಆ ದೇವಸ್ಥಾನ ಅಲ್ಪನೆ ಅಂಚನೆ ಒರಿಡು. ದೈವನು ಮುಲ್ತದ್ದು ಕೋಣೋನಾಗ ಒರಿ ತೀರ್ಪೋತೆ ಅಪಗ ಆಯಾಗ ಸರ್ಪ ತೋಜಿದಂದು ಪಂಪಿನಂಚಿನ ಬಕ್ಕ
ಮಾಮೂಲಾದ ಈರು ಏತೆ ಪಂಡ್ಲೆ ಈರು ಹಿಡ್ದು ಯಾನು ಒಂಚೂರು ಪ್ರಾಡ ಎಂಕ್ ಇನಿಕ್ ನಾಜಿಪ ವರ್ಷ ಆಪಿನಿ ಇನಿಕ್ ಎನ್ನ ಡ್ಯೂಟಿ ಹಿಡ್ದು ಯಾನು ಇನಿ ರಿಟೈರ್ಮೆಂಟ್ ಒಂದು ಲೈಕೆ ಅನಿತ್ತೆ ಈ 1 ಗಂಟೆ ಪಂಪಿನಿ ಆತಿರ ಆ ಲೆಕ್ಕ ಕೊಡ್ತು ಉಂಡು ನಾಂಡ ಸೈತಿನಕ್ಕೆ ಎನ್ನಾತು ನೆನಪುಜ್ಜಿ ಆಂಡಲ್ಲ ಮುಲ್ಪ ಪೋಡಿಗೆ ಇತ್ತುಂಡು ಆಂಡ ಆಡಿದು ಮಾತಿರದ ಒಂಜಿ ವಿಷಯ ಅಂಜೆ ಜಬ್ಬರ್ ಪಂಪಿನೇ ಮುಲ್ಪ ಲೆವೆಲ್ ಮಲ್ತೀನಿ ಜಬ್ಬರ್ ಪಂಪಿನೇ ಪಣಮುರ್ದಾಯನೆ ಆಡ ಜಿಂಜ ಲಾರಿ ಇತ್ತುಂಡು ಆ ಲಾರಿಡ್ ಎಮ್ಮೆ ಜಬ್ಬರ್ ಬಂದು ಆಯ್ನ ನಮ್ಮ ಎಂಕ್ಲೆ ಪೂರ ಪಾಲ್ಗುಣಿ ನದೀತ ಪುದರ್ ಗೊತ್ತಿಜ್ಜಾಂಡು ಆಯ್ ಗೊತ್ತಿತ್ತಂಡು ಆಯ್ನ ಲಾರಿಗೆ ಪುದರ್ ಪಾಲ್ಗುಣಿಂದು ಅಂಚೆ ಎಂಕ್ಲೆ ಕೂಳೂರು ಸುದತ್ತ ಪುದರ್ ಗೊತ್ತಾಯ್ತು ಅಂಚಿನಕುಲು ಪೂರ ಲೆವೆಲ್ ಮಲ್ತೇರಿ ಇಡೀ ಕಂಡೋನು ಪೂರ ಮುಚ್ಚಿದು ಬಿಡಿಯರು ಮುಚ್ಚಿದು ಬಿಡ್ಪು ನಂಚಿನ ಪೊರ್ತುಗೆ ಏತೋ ಉಚ್ಚುಲು ಅವು ಪೂರ ಬತ್ತದ ಚುಚ್ಚಿದ ಸೈತಿನಂಚಿನ ಆ ಜಾಗ ಒಂದು ಆತಿತ್ತು ಈ ರೀತಿ ಆಲೋಚನೆ ಮಲ್ಪಲೆ ಎಕ್ಕರೆಗಟ್ಲೆ ಜಾಗಲು ಪೋತುಂಡು ಎಕ್ಕರೆಗಟ್ಲೆ ಜಾಗ ಇತ್ತ ಅಂಚನೆ ಪಡ್ಲು ಬುಡ್ದುಂಡು ಅಲ್ಪ ಬೆನ್ನಿ ಎನ್ಎಂಪೀಠದ ಅಧಿಕಾರಿಲಾವಡು ಮುಲ್ಪ ಮಲ್ಪುನ ಕೆಲಸದ ಕುಲಾವಡು ಈ ದೇವರನ್ನು ವಿಶೇಷವಾದ ನಂಬೇರು ಮುಲ್ಪದ ದೇವರಿಗೆ ಕಾಲ ಕಾಲಗೂ ವಿಶೇಷವಾದ ಸೇವೆಲೆಲ್ಲ ಕೊರೊಂದು ಬರೊಂದುಲೆರು ಈ ಜಾಗಡು ಪ್ರಾರ್ಥನೆ ಮಲ್ತಿಂಡ ಏತೆ ಮಲ್ಲ ಕೆಲಸ ಇತ್ತನಲ್ಲ ಅವು ಕೆಲವೇ ದಿನೊಟ್ಟು ಕೋಡಿ ಎತ್ತುಡು ನಡತದು ಪೋಪುಂಡು ಪಂದು ಮುಲ್ಪದ ನಂಬಳಿಗೆ ಉಂಡು ಅಂಚೆನೆ ನಂಬರಿನೇ ಸಾಧ್ಯ ಒಪ್ಪಂದಿನಂಚಿತ್ತಿನ ಪವಾಡಲ್ಲ ಮೂಲು ನಡತೊಂದುಂಡು ಐಟ್ಲ ತುಲಭಾರ ಸೇವೆ ಪಂಡ ಎಂಚೆಂಚಿನ ಕೆಲಸಲ ಆತಿನ ಎತ್ತೋ ಕತೆಕುಲು ಮೂಲುಂಡು ಏತೋ ವರ್ಷ ಮದ್ಮ್ಯಾ ಬಂದೆ ಬರಿದಿನ ಕಲೆಗೆ ಏತು ಪೊನಿಂಡಲ ಪೊದುಚಾಟೆ ಮಲ್ಪರೆ ಅವನಿನ ಕಲೆಗೆ ಈ ಜಾಗಡು ಪ್ರಾರ್ಥನೆ ಮಲ್ತಿನ ಕೆಲವೇ ದಿನೊಟ್ಟು ಫಲಿತ ತೆಗೆದನು ಎಡ್ಡ ಕಡೆತ ಪೊದು ಸಂಬಂಧ ಕೂಡ್ದು ವೈದನು ಅಂಚನೆ ಜೋಕುಲ ಒಂದೆ ಮಂಡೆ ಬೆಚ್ಚುಡಿತ್ತಿನ ಕಲೆಗೆ ಈ ದೇವಸ್ಥಾನಗೂ ಬತ್ತದು ಪ್ರಾರ್ಥನೆ ಮಲ್ತಿನ ಕೆಲವೇ ತಿಂಗಳು ಸಂತಾನ ಭಾಗ್ಯಲ ಒದಗದು ವೈದನು ಅಂಚಿನ ಎತ್ತೋ ಕತಕಲು ಮುಲ್ಪ ನಡೆದನು ಇನಿ ವಿಜ್ಞಾನ ಬಾರಿ ದುಂಬು ಪೋತುನು ಮಣ್ಣನ್ನು ಗರ್ತದ ನೆಲಸಮ ಮಲ್ಪೊಡುಂದಾಂಡ ದುಂಬುದ ಲೆಕ್ಕ ಜನ ಕೊಟ್ಟು ಪತ್ತದ ಗರ್ಪೊಡುಂದಿಜಿ ಪಿಕ್ಕಾಸುಡು ಗರ್ಪೊಡುಂದಿಜಿ ಮಲಮಲ್ಲ ಮೆಚಿನ್ಲು ಬೈದಂಡು ಸೇನ ಮಾತ್ರಡೆ ಏತೆ ಮಲ್ಲ ಗುಡ್ಡೆಲ್ಲ ಜರ್ತದ ಸರ್ಕೆ ಮಲ್ಪರ ಸಾಧ್ಯ ಅಂಡ ಈ ಒಂಜಿ ಜಾಗಡಿತ್ತಿನ ಈ ದೇವಾಲಯನು ಅಂಚನೆ ದೈವಸ್ಥಾನನು ಮುಟ್ರೆ ಎಂಚಿನ ಮಿಷಿನ್ಗಳ ಸಾಧ್ಯ ಇಜಿಗೆ ದಯಪಂಡ ಐತ ಪಿರಡು ಅಂಚಿತ್ತಿನ ಅದ್ಭುತವಾದ ಶಕ್ತಿಲುಂಡು ಆ ಶಕ್ತಿದಾದ ತೆರಿಗ ಒಂತೆ ಪೊರ್ತು ಕಡೆಸು ಈ ಒಂದು ವಿಶೇಷವಾದ ದೇವಾಲಯಗೂ ಒಲ್ತೊಲ್ತುರದು ಜನ ಬರ್ಪೇರು ಏರಿ ಎಂಚಿನ ಮಲ್ತಿನ್ನಲ ಮುಲ್ಪದ ಸಾನ್ನಿಧ್ಯ ಶಕ್ತಿಯನ್ನು ಕೊನದು ಕುಡಂಜಿ ಕಡೆಟ್ಟು ಸ್ಥಾಪನೆ ಮಲ್ಪರೆ ಸಾಧ್ಯನೇ ಆಯ್ಜಿಗೆ ಅಂಚ ಆನಿರ್ದು ಬೊಕ್ಕ ವಿಶೇಷವಾದ ಮುಲ್ಪ ಆ ಯೋಜನೆ ಬತ್ತಿನಿರ್ದು ಬೊಕ್ಕಲ ಮಾತ ಕೆಲಸದ ಕುಲ್ಲ ಈ ಜಾಗಕ್ಕೆ ಬರ್ಪೇರು ವಿಶೇಷವನ್ನು ಪ್ರಾರ್ಥನೆಯಲ್ಲ ಮಲ್ಪೇರು ಅಂಚ ಪ್ರಾರ್ಥನೆ ಮಲ್ತಂದು ಪರಕೆ ಮಂದಿ ಬೊಕ್ಕ ಅಕಲು ಎನ್ನು ದಿನ ಮಾತ ಕಾರ್ಯಲ್ಲ ಜಯಾತಿನ ಯಥೋ ಕಥೆಕಲು ಮುಲ್ಪ ನಡೆದನು ಬಲೆ ಆ ದೇವಾಲಯದ ಬಗೆಟ್ಟು ಕುಡಲಾತ ತೆರಿಗ ಎಲ್ಲ ಕಥೆ ಈ ಊರುದ ಒವ್ವೆ ಇಲ್ಲಡ್ಲ ಎಡ್ಡೆ ಕೆಲಸ ಆಪಿನ ಪೊರ್ತುಡು ಈ ಜಾಗಗಕಲು ಪ್ರಾರ್ಥನೆ ಮಲ್ತನ್ವೇರು ಈ ದೇವಾಲಯಗ ಬತ್ತದ ಪ್ರಾರ್ಥನೆ ಮಲ್ತದು ಆ ಕೆಲಸಗೂ ಜತ್ತಿ ಬಿದಾಡುವೆರು ಅಂಚಂದು ಈ ದೇವಾಲಯವು ಮುಲ್ಪ ನೆಲೆಯಾತಿನ ದೇವಿರು ಏರಂದು ಕೇಂಡ ಅವು ಪಣಂಬೂರುದ ಶ್ರೀ ನಂದನೇಶ್ವರ ದೇವಸ್ಥಾನ ಮಹಾದೇವಶ್ರಧಾಮೇ ಮಹಾಬ್ರಹ್ಮದ್ಯಾದೇವ ಶಿವೇ ಬ್ರಹ್ಮದ್ಯೋ ದೇವದೇವದ್ಯಾದೇವ ಶಿವೇ ಬ್ರಹ್ಮಧಾವದೇ ಬ್ರಹ್ಮದ್ಯೋ ದೇವಂ ಪ್ರದಶಂಕಲ್ಪಧರಾಶತೆ ಬ್ರಹ್ಮಮದ್ಯಾದೇವ ಓಂ ಶಿವಾಯ ಓಂ ಶಿವಾಯ ಓಂ ಶಿವಾಯ ಓಂ ಶಿವಾಯ. ಹೆಚ್ಚಿನ ಸಂದರ್ಭಗಳು ಭಕ್ತರಿಗೆ ಸಂಕಷ್ಟ ಬಂದಾಗ ಮೂಳು ಭಕ್ತರನಗಳು
ತುಲಾಭಾರ ಸೇವೆ ಫಂಡದು ಮಲ್ತದು ಅಕ್ಕಳ ಕಷ್ಟನು ಜೋಕುಳು ಜಾಂದಿನಕ್ಲಿಗೆ ಜೋಕುಳು ವ್ಯಾಪಾರ ಅಭಿವೃದ್ಧಿ ಆಪಿನಕ್ಲಿಗೆ ವ್ಯಾಪಾರ ಅಭಿವೃದ್ಧಿ ಕೆಲವರೆಗೆ ತನ್ನ ಪಣಿಯರ ಆವಂದಿನ ಸಂಕಷ್ಟವನ್ನು ನಿವಾರಣೆ ಮಾಡ್ತಿನ ಈ ನಂದನೇಶ್ವರದ ಸನ್ನಿಧಿಡು ತುಲಾಭಾರ ಸೇವೆ ಭಾರಿ ಒಂದು ಪ್ರಾಮುಖ್ಯತೆಯನ್ನು ಪಡೆದಳು. ಪಣಬುದ ಊರು ಪಣಬೂರುಡು ನಂದ ಅರಸು ಕಟ್ಟಾದಿನ ದೇವಲ್ಯ ಪಂಪಿನ ನಂಬುಳಿಗೆ ಉಂಡು. ಈಶ್ವರ ದೇವರನ ಭಕ್ತಿ ಆದಿತ್ಯನ ನಂದರಸೆ ಈ ದೇವಲ್ಯನು ಕಟ್ಟಾವರೆಲ್ಲ ಒಂಜಿ ಕಾರಣ ಉಂಡು. ಮುಲ್ಪ ನಂದರಾಯೇ ಈ ದೇವಲ್ಯನು ಕಟ್ಟಾದೆ ಪಂಪಿನಕ್ಕೆ ಸಾಕ್ಷಿದ ಲೆಕ್ಕ ಈ ಜಾಗಡು ಮಣ್ಣು ಗರ್ಪುನ ಪೊರ್ತುಡು ಟಂಕೆಲು ತಿಕ್ಕದನಿಗೆ ಅವಿನ ಪೂರ ನೆಂಪು ಮಲ್ತೋನ್ವೇರು ಶಂಕರ್ ನಾರಾಯಣ ಮೈರ್ಪಾಡಿ ಮೇರೆ 850 ವರ್ಷದ ಇತಿಹಾಸನು ಪಡೆಯನಂಚಿನ ಈ ದೇವಸ್ಥಾನ. ಈ ನಂದನೇಶ್ವರ ದೇವಸ್ಥಾನ ಆಪಿನಿಡ್ದುಂಬು ಈ ಕ್ಷೇತ್ರಡು ಪಣಂಬೂರು ಶ್ರೀ ವಿಷ್ಣುಮೂರ್ತಿ ದೇವಸ್ಥಾನ ಪಣದು ಈ ಪಡ್ಡಾಯ್ದ ಕರೆಡು ಉಂಟು. ಆಯ್ನ ನಮ್ಮ ಪಡ್ಡಾಯಿ ದೇವಸ್ಥಾನ ಅಂದೇಲುಪುವ ದಯ ಪಂಡ ಪಡ್ಡಾಯಿ ನಂಚಿನ ಈ ದೇವಸ್ಥಾನದ ನಡುಟು ರಾಜಮಾರ್ಗಪು ಒಂದಿತ್ತಂಡ್ರಿ ಅಂಚಂದ ಹತ್ರ ಅವು ಪಡ್ಡಾಯಿ ದೇವಸ್ಥಾನ ಒಂದು ಮಾರ್ಗದ ಇಂಚಿತ್ತಿನ ಒಂದು ಮೂಡಾಯಿ ದೇವಸ್ಥಾನ ಅದು ಬೋಣು. ಆ ಮೂಡಾಯಿ ದೇವಸ್ಥಾನ ಎಂಚಾಂಡು ಪಂಪಿನಂಚಿನ ಕಥೆನು ಎಂಕುಲು ಇತಿಹಾಸಕಾರ್ಯರು ಬಾಯ್ದು ಬಾಯಿಗೆ ಪಂಡದು ಎಂಗ್ಲೆ ತೆರಿನಂಚಿನ ವಿಷಯ ಈತೆ. ಈ ದೇವಸ್ಥಾನದ ಆಡಳಿತಗೊಳಪಟ್ಟದು ನಂದರಾಜೆ ಪಂಪಿನಯೇ ಜೈನ ಅರಸೆ ಆಳೊಂದುತ್ತೆ. ಆಯನ ಆಳ್ವಿಕೆದ ಸಂದರ್ಭಡು ಆಯ್ಗೆ ರಡ್ಡು ಪೊಂಜೋಕುಲ ದಿನಂಪ್ರತಿ ದೇವಸ್ಥಾನಗೂ ಪೋದು ಕೈ ಮುಗಿದು ಪ್ರಸಾದನು ದೆತ್ತೊಂದು ಬರ್ಪಿನಂಚಿನ ಐಡ್ದು ಬಕ್ಕ ಅಕಲು ಅಕಲ ಕೆಲಸ ಕಜ್ಜಗು ಜಪ್ಪುನಂಚಿನ ಬೇಲೆ ಮಲ್ತೊಂದಿತ್ತೇರು. ಆಂಡ ಒಂಜಿ ದಿನ ಆ ವಿಷ್ಣುಮೂರ್ತಿ ದೇವಸ್ಥಾನಕ್ಕೂ ಪೋನಾಗ ಆ ದೇವಸ್ಥಾನ ಪೂಜೆ ಆದ ಬಾಗಿಲು ಪಾಡ್ದುಪ್ಪುನಾಗ ಕೆಲವರನ್ನ ಮನಸ್ಸುಡುಪ್ಪುಂಡು ಒಂಜಿ ಶಕುನ ಎಡ್ಡೆನ ಪಡಿಕೆನ ಎಂಚಿನಾಪುಣದ ಅನ್ನ ಆ ಬೇನೆ ಬೇಸರನ್ನು ಬತ್ತದು ಅಮ್ಮೆರಡ ಪಂಡ್ಯರು ಪೋದು ಅಮ್ಮೆರ ದನಿ ಒಯ್ತಾ ಇಡೀ ಊರುನೇ ಆಳುಸಿನ ದನಿ ಅಂಚಿನ ಅರಸನ ಕೈತಲು ಬತ್ತದು ಜೋಕುಲು ಪಣ್ಣಾಗ ಆಗಲ ಒಂಜಿ ನಮನೆ ಬೆಚ್ಚ ಆಪುಣಿಗೆ ಆ ಬೆಚ್ಚನ್ನು ಕೇಳ್ದು ಆ ರಾತ್ರೋರಾತ್ರಿ ಒಂಜಿ ದಿನಟು ಈ ನಂದನೇಶ್ವರ ದೇವಸ್ಥಾನನು ಈ ಕಾಡು ಮೇಡಿತ್ತಿನಂತ ಈ ಜಾಗಿನ ಸವತಟ್ಟು ಮಲ್ತದು ಈಶ್ವರ ದೇವಸ್ಥಾನನು ಕಟ್ಟಾದ ಕೊರಿಯೆ ನಂದನೇಶ್ವರ ಬರಿಯರೆ ಕಾರಣಂಚ ಪಂಡ ನಂದರಾಜೆ ಕಟ್ಟಿನ ದೇವಸ್ಥಾನ ನಂದನೇಶ್ವರ ಪಂಪಿನಿಚ್ಚಿನ ಪುದರಡು ಐಡು ಬಕ್ಕ ದುಮ್ಮತ್ತು ಬತ್ತಂಡು ಐಡು ಬಕ್ಕ ಇರಿ ನೆಕ್ಕಲು ನಂಕು ಬಹುತ ತೆರಿಲಕ್ಕನೆ ಅಗೋಳಿ ಮಂಜನ ಕಥೆಲ್ಲ ಮುಲ್ಪನೇ ನಮ್ಮ ಪಣಮೂರು ನಂದನೇಶ್ವರ ದೇವಸ್ಥಾನದ ಪಡ್ಡಾಯಿ ಮೇಟಿತ್ತದ ಮೂಡಾಯಿ ಮೇಟುಪ್ಪುನಂಚಿನ ಆ ಕಂಬಳದ ಕೆರೆ ಎಂದಿತ್ತಂಡು ಮೊಲ್ಲ ಪೊಯ್ಯದ ಕೆರೆ ಎಂದಿತ್ತಂಡು ಅಮೃತ ಕೆರೆ ಎಂದಿತ್ತಂಡು ಒಂದು ಪೂರ ಇತ್ತಿನಂಚಿನ ಜಾಗಡ್ದು ಅಲ್ಪ ಭಾರೀ ಮಲ್ಲ ಅಗೋಳಿ ಮಂಜನೆ ಬತ್ತದು ಒಂಜಿ ಕಂಬಳ ಒಂದಿತ್ತನಿಗೆ ಪಂಪಿನೇನು ಎಂಗಲು ಪಾರ್ದೋನಡ್ಲಾಕೆ ಹಿಡ್ದ ಎಂಗಲ ಹಿರಿಯರ ನಕಲು ಪಂಪಿನಲಾಕೆ ಮಹಾದೇವಶ್ರಧಾಮೇ ಮಹಾಬ್ರಹ್ಮದ್ಯಾದೇವ ಶಿವೇ ಬ್ರಹ್ಮದ್ಯೋ ದೇವದೇವದ್ಯಾದೇವ ಶಿವೇ ಬ್ರಹ್ಮಧಾಮದೇ ಬ್ರಹ್ಮದ್ಯೋ ದೇವಂ ಪ್ರದಶಂಕಲ್ಪದಗಾಶತೆ ಬ್ರಹ್ಮವದ್ಯಾದೇವ ಓಂ ಶಿವಾಯ ಓಂ ಶಿವಾಯ ಓಂ ಶಿವಾಯ ಓಂ ಶಿವಾಯ. ಅಂಚನೆ ಶ್ರೀ ನಂದನೇಶ್ವರ ದೇವಸ್ಥಾನದ ಪುಡೆಟ್ಟೆ ಕಾಂತೇರಿ ಜುಮಾದಿನ ಒಂಜಿ ಸಾನ್ನಿಧ್ಯ ಉಂಡು. ಆನಿ NMPT ಆಪಿನ ಪೊರ್ತುಡು ಕಾಂತೇರಿ ಜುಮಾದಿನ ಸಾನ್ನಿಧ್ಯನು ಅಲ್ಪೊರ್ದು ದೆಪ್ಪರೆ ಏತು ಪೊನೆಂಡಲ ಅವು ಎರೆಗ್ಲ ಸಾಧ್ಯ ಐಜಿಗೆ ಬೆತೆ ಸಮಸ್ಯೆಲು ಎದುರಾಡಿಗೆ ಕಡೆಕ್ ಮಾತೆರ್ಲ ಸೇರ್ದು ಪ್ರಾರ್ಥನೆ ಮಲ್ತೊಂದು ಕಾಂತೇರಿ ಜುಮಾದಿನ ದೈವಸ್ಥಾನನು ಸುರತ್ ಕಲ್ಡು ಕಟ್ಟಾಯರು. ಅಂಡ ಇನಿಕ್ಲ ಪ್ರತಿ ಸಂಕ್ರಾಂತಿ ದಾನಿ ಜುಮಾದಿನ ಸಾನ್ನಿಧ್ಯದ ಗುರ್ತ ಪಣಂಬೂರದ ಈ ಜಾಗಡು ಇನಿಕ್ಲ ತೋಜೊಂದುನಿಗೆ ಮಹಾದೇವಶ್ರಧಾಮೇ ಮಹಾಬ್ರಹ್ಮದ್ಯಾದೇವ ಶಿವೇ ಬ್ರಹ್ಮದ್ಯೋ ದೇವದೇವದ್ಯಾದೇವ ಶಿವೇ ಬ್ರಹ್ಮಧಾಮದೇ ಬ್ರಹ್ಮದ್ಯೋ ದೇವಂ ಪ್ರದಶಂಕಲ್ಪದಗಾಶತೆ ಬ್ರಹ್ಮವದ್ಯಾದೇವ ಓಂ ಶಿವಾಯ ಓಂ ಶಿವಾಯ ಓಂ ಶಿವಾಯ ಓಂ ಶಿವಾಯ. ಆ ಜಾಗಗೂ ಯಾನಿ ಎಲ್ಲಿ ಪುನಗ ಪೂ ಕೊಯ್ಯರು ಪೋನಿತ್ತೆ ಕೇಂಡರ್ಲ ಯಾವ ನಿಕ್ಲೆ ಎಂಚಿನಿಗೆ ಪೂ ಕೊಯ್ಯೋನು ಅಂಜೋಲು ಎಂಕಲ ಇಲ್ಲಡು ದುರ್ಗಾ ನಮಸ್ಕಾರ ಪೂಜೆ ಎಂದು ಮಲ್ಪುವ ವರ್ಷಗೊರ ಅಂಚಿನ ದುರ್ಗಾ ನಮಸ್ಕಾರ ಪೂಜೆಗೆ ಜೋಗ್ಲೆಯನ್ನು ಕಡಪರು
ಕೇಪಲ್ದ ಪೂವು ಬಕ್ಕ ಈ ಮಿಠಾಯಿ ಪೂವು ಈ ಪೂನು ಪೂರ ಎಂಗ್ಲು ಸಂಗ್ರಹ ಮಲ್ತು ಇತ್ತದಲಕ ಮಲ್ಲಿಗೆನ ಕಾಸುಗೌರದು ಕಾಣುತ್ತೆ ಎಂಗ್ಲು ಪೂಜೆ ಮಲ್ಪನ ಸ್ಥಿತಿ ರಿಜ್ಜಾಂಡು ಆ ಬಾರಿ ಪಿರ ಅಜಿಬ ವರ್ಷದ ಪಿರಾವುದು ವಿಷಯ ಪಂಪಿನ ಎಂಕಲು ಅಪ್ಪಗ ನಲ್ಪ 5 ವರ್ಷದ ಪಿರಾವುದು ಎಂಚೆತ್ತನ್ನು ಇತ್ತೆ ಎಂಚೊಂಡು ನಿಕಲು ಆಲೋಚನೆ ಮಲ್ಪಲೆ ಅಲ್ಪ ಆತ್ ರೀತಿದ ಭಯಾನಕವಾಯಿನಂಚಿನ ಚಿತ್ರಣ ಉಂಡು ಅಲ್ಪ ಮೂರ್ತಿನ ತೂಣಗನೆ ಎಂಕ್ ದಸಕ್ಕ ಬರ್ತಂಡು 16 ಗಂಟೆಗೆ ಮಿನಿ ಪೋಣು ದಂಡ ಆಯ್ಕೆ ಪೋಡಿಗೆ ಹಾಪುಣು ಒಂದು ಪೂರ ಸಹಜ ವೈಜ್ಞಾನಿಕವಾದ ನಮ್ಮ ಏತೇ ಪಾತೇರ್ನಲ್ಲ ಮನುಷ್ಯ ಅದು ಪುಟ್ಟಿ ಬೊಕ್ಕ ನಂಗೆ ಒಂಜೆಕ್ಕೆ ಪೋಡಿಯೊಟ್ಟಿಗೆ ಒಯ್ಕೆ ಬಂಡ ದೇವೆರೆಗೆ ಆಯ್ನ ದೇವೇರಿಂದಲ ಪಣ್ಪೇರು ದೈವ ಅಂದಲ ಪಣ್ಪೇರು ನಮ್ಮ ತುಳುನಾಡು ದೈವಗಿತ್ತಿನ ಕಾರ್ಣಿಕ ದೇವೇರಿಗೆ ಜಿ ಪಣ್ಪೇರು ದೇವೇರು ಆಯ್ಗ ಅಣು ಕೊರ್ಪೇರು ಆ ಅಣುತ ಪ್ರಕಾರ ಆಯ ನಡಪುವೆ ಆಯ ನಡಪುಣೆ ಧರ್ಮ ಶಿಕ್ಷಣ ಮಲ್ಪುನಂಚಿನ ಬೇಲೇನು ಆಕಲಿಗೆ ಕುರಿದುಪ್ಪೇರು ಈಶ್ವರ ದೇವರೆಲ್ಲ ವಿಷ್ಣು ದೇವರೆಲ್ಲ ಆರು ಸಾನ್ನಿಧ್ಯ ಮೂರ್ತಿಯನಂಚಿನ ಪೂರ ದೈವಗಳಿಗೆ ಕೊರ್ಪೇರಿಗೆ ಈ ಕೊರ್ಪಿನಂಚಿನ ಕೆಲಸ ಮಲ್ಪುನಂಚಿನಗಳು ಕೊಡಮಣತಾಯ ಉಲ್ಲೇರು ಜಾರಂದಾಯ ಉಲ್ಲೇರು ಜುಮಾದಿ ಉಂಡು ಬೇತೆ ಬೇತೆ ದೈವಲು ಇತ್ತೊಪ್ಪುಣಗಲ್ಲ ಕಾಂತೇರಿ ಧೂಮಾವತಿ ದೈವಸ್ಥಾನ ಭಾರೀ ಒಂಜಿ ಪುದರ್ಪೋತಿನ ಕಡೆಗೆ ಒಡೆಮುಟ್ಟ ಅಂಡು ಪಂಡ ಆ ದೈವಸ್ಥಾನದ ಕುಣಿಪಿನಾಗೆ ಜನನೇ ಇಜ್ಜಿಂದ ಕಡೆಗೆ ನಂಗೆ ನಮ್ಮ ಊರ್ದಕ್ಲೆ ಏರ ಬತ್ತದು ಬಂಡಾರಿ ಬಂದು ತೋಜು ನೆಂಕ್ ಸುರತ್ ಕಾಲ್ದಾರು ಆರು ಆಯ್ನ ಧೈರ್ಯ ಮಲ್ತದು ಆಯ್ಕೆ ಬೋಡಾಯ್ನ ಎಂಚ ಬಂಡ ಐನ ಪೂರೈತೆ ಆನು ಪಂಡಂಡ ವೈಜ್ಞಾನಿಕವಾದ ಪಂಡ ಆಯ್ಕೆ ಎಲ್ಲ ಪ್ರಶ್ನೆ ಬರು ಐಕ್ ಬೋಡಾಯ್ನಂಚಿನ ಮಂತ್ರವಾದಿಲಕ್ಲೇನು ಪೂರಾಲೆ ತೊಂದು ಬತ್ತದು ಅಕಳ ಪೂರ ಕೇಣದು ಅಕುಲು ಪಂಡಿನ ಪಾತ್ಯರದಲಕನೆ ನಡತದು ಐಡ್ದು ಬಕ್ಕ ಆ ದೈವನು ಮುಳ್ತುರಿದುಕೊಂಡದು ಸುರತ್ಕಲ್ ದೇವಸ್ಥಾನದ ಆ ಸುರತ್ಕಲ್ದ ಬಜಿಪೆಗೆ ಪೋಪಿನಂಚಿನ ಜಾಗಡ್ ಒಂಜಿ ದೈವಸ್ಥಾನವನ್ನು ಕಟ್ಟಿಯರಿಗೆ ಅಂಚ ಕಟ್ಟದಾಯ ಬಕ್ಕ ಮುಳ್ತು ಪೋಯಿನಂಚಿನ ದೈವಸ್ಥಾನ ಆಂಡಲ ನಮ್ಮ ಪಣಮೂರ್ದ ಜಾತ್ರೆ ಆಯ ಬಕ್ಕ ಅಲ್ಪ ಜಾತ್ರೆ ಆಪುಣಿಗೆ ಅಂಚನೆ ಆ ದೇವಸ್ಥಾನ ಇನಿಕಲ ಮೆರೆಯೊಂದುಂಟು ಈ ಒಂಜಿ ದೇವಲ್ಯಡು ತುಲಬಾರದ ಸೇವೆ ಕೊರಪೆ ಪಣ್ಣಂದ ಏತೆ ಮಲ್ಲ ಕೆಲಸ ಒಪ್ಪಾಡು ಅವು ಖಂಡಿತವಾದ್ಲ ಕೈ ಎತ್ತುನು ಪನ್ಪಿಚ್ಚಿದಿನ ನಂಬೊಳಿಗೆ ಉಂಡು ಆ ಪಾತೆರಗು ವಿಶ್ವಾಸ ಮೂಡ್ಲೆಕ ಇನಿಕ್ಕಲ ಮುಲ್ಪ ಪವಾಡಲು ವಿಚಿತ್ರಲು ನಡತಂದೆ ಉಂಡು ಆ ತುಲಾಭಾರ ಸೇವೆದ ಕತೆದಾದ ತೆರಿಗ ಒಂತೆ ಹೊರತು ಕಡಿಸು ಈ ಒಂಜಿ ಜಾಗಕ್ಕೆ ಪರಕೆ ಪಣ್ಣಂದಾಂಡ ಮದ್ಮೆ ಒಂದಿನ ಕಲೆಗೆ ಮದ್ಮೆ ಆಪುಡು ಜೋಕುಲ ಒಂದಿನ ಕಲೆಗೆ ಜೋಕುಲ ಆಪುಡು ಕಲ್ಪು ಬರಾವದ ಜೋಕುಲೆಗೆ ಎಡ್ಡೆಗೆ ಏನ ಪುಟ್ಟುಂಡು ಕೆಲಸ ಇಜ್ಜಾಂದ ತಿರುಗೊಂದಿತ್ತಿನ ಕಲೆಗೆ ಕೆಲವೇ ದಿನಟ್ಟು ಕೆಲಸ ಕೈ ಕೂಡ್ದು ಬರ್ಪುಂಡು ಅಂಚನೆ ಹೂವೇ ಸಮಸ್ಯೆ ಒಪ್ಪಡು ಆ ಮಾತ ಸಮಸ್ಯೆಲು ದೂರ ಆಪುಂಡು ಸೀಕ್ ಸಂಕಟಡು ಬರೆಲುಂದಿತ್ತಿನಕುಲು ಈ ಜಾಗಕ್ಕೆ ಪ್ರಾರ್ಥನೆ ಮಲ್ತಿ ಬಕ್ಕ ಸರಿಯಾತಿನ ಎತ್ತೋ ಕಥೆಕುಲು ಮುಲ್ಪಂಡು ಅಂಚನೆ ಮುಲ್ಪ ನಡೆದಿನ ವಿಚಿತ್ರಲೆಗೆ ಪವಾಡಲೆಗೆ ಲೆಕ್ಕನೆ ಅಜ್ಜಿ ಒಂದಿನ ಮಾತ ತೆರಿಗ ಬಲೆ ಎಲ್ಲ ಕತೆ ಎನ್ಎಂಪಿಟಿದ ಕೆಲಸ ಮಲ್ಪನಕಲಾಡು ಅಧಿಕಾರಿ ವರ್ಗದವಲಾಡು ಅತ್ತಂದಾನ ಊರು ದಕಲಾವಡು ಈ ಜಾಗಕ್ಕೆ ವಿಶೇಷವಾದ ನಡತೋನುವೇರು ಮಹಾದೇವಶ್ರಧಾಮೇ ಮಹಾಬ್ರಹ್ಮದ್ಯಾದೇವ ಶಿವೇ ಬ್ರಹ್ಮದ್ಯೋ ದೇವದೇವದ್ಯಾದೇವ ಶಿವೇ ಬ್ರಹ್ಮಧಾವದೇ ಬ್ರಹ್ಮದ್ಯೋ ದೇವಂ ಪ್ರದಶಂಕಲ್ಪಧರಾಶತೆ ಬ್ರಹ್ಮವದ್ಯಾದೇವ ಓಂ ಶಿವಾಯ ಓಂ ಶಿವಾಯ ಓಂ ಶಿವಾಯ ಓಂ ಶಿವಾಯ ದಂಡಲ ಸಮಸ್ಯೆಲು ಬತ್ತನಂದಾಂಡ ವಿಘ್ನ ವಿಡ್ಡೂರೋಲು ಬತ್ತನಂದಾಂಡ ಪಟ್ಟ ಪರಕೆನು ಪಂಡವನು ಬೇರು ಅಂಚ ಪರಕೆ ಪಂಡಿನ ಕೆಲವೇ ಸಮಯಡು ಅಕಲ್ನ ಸಂಕಷ್ಟೋಲ್ ಪೂರ ದೂರ ಆಪುಂಡು ಎಡ್ಡೆ ದಿನಕುಲು ಎದುರಾಪುಂಡು ಪನ್ಪಿನ ನಂಬುಲಿಗೆ ಉಂಡು ಮಹಾದೇವಶ್ರಧಾಮೇ ಮಹಾಬ್ರಹ್ಮದ್ಯಾದೇವ ಶಿವೇ ಬ್ರಹ್ಮದ್ಯೋ ದೇವದೇವದ್ಯಾದೇವ ಶಿವೇ ಬ್ರಹ್ಮಧಾವದೇ ಬ್ರಹ್ಮದ್ಯೋ ದೇವಂ ಪ್ರದಶಂಕಲ್ಪಧರಾಶತೆ ಬ್ರಹ್ಮವದ್ಯಾದೇವ ಓಂ ಶಿವಾಯ ಓಂ ಶಿವಾಯ ಓಂ ಶಿವಾಯ ಓಂ ಶಿವಾಯ ಕಾಂತೇರಿ ಧೂಮಾವತಿ ದೈವಸ್ಥಾನ ಅವು ಮೂಳಿತ್ತನು ಒಲ್ಪ ಇತ್ತಂಡು ನಮ್ಮ ಬಾಕಿ ಮಾರ್ಕಂಡದ ಇಪದ ಮೇಟ್ ಇತ್ತಂಡು ಆ ಬಾಕಿ ಮಾರ್ಕಂಡದ ಇಪದ ಮೇಟ್ ಉತ್ತಿನ ಸಂದರ್ಭಡು ಅಂಚಿದ ತೀರ್ಥ ಪೇಂಟೆಡ್ ವೀರಭದ್ರ ದೇವಸ್ಥಾನ ಇತ್ತಂಡು
ಆಯ್ತಾ ಈ ಮೈಟ್ ಈತ ನಮ್ಮ ಪೊಲೀಸ್ ಸ್ಟೇಷನ್ದ ಕೈತಲ್ಲಿ ತಗೊಂಡು ಎಂಕಲ್ನ ವೆಂಕಟರಮಣ ದೇವಸ್ಥಾನ ಪಂಡ ಕೊಂಕಣೇರ ದೇವಸ್ಥಾನ ಇತ್ತಂಡ ಮಾರ್ಗದ ಅಂಚು ಪೋಂಡ ಗುಡ್ಡೆಡು ಗಣಪತಿ ದೇವಸ್ಥಾನ ಇತ್ತಂಡ ఆయన నరసింహైతాళరు పంపినారు నడప వందిత్తారు ఐదుల అంచెపుండ బదవిదే అన్నోడి బదవిదే కూಳೂರು ಮಕ್ಕ ಬೇತೆ ಬೇತೆ ಊರ್ದ ಪೂರ ಸಂದರ್ಭಡು ಬದಬಿದೆಟ್ಲ ಒಂಜಿ ದೇವಸ್ಥಾನ ವಿಶ್ವನಾಥ ದೇವಸ್ಥಾನ ಇತ್ತು ಆ ವಿಶ್ವನಾಥ ದೇವಸ್ಥಾನ ಈ ಮಾತ ದೇವಸ್ಥಾನದ ಪೂರ ಪೋಂಡಲ್ಲ ನಮ್ಮ ನಂದನೇಶ್ವರ ದೇವಸ್ಥಾನ ಪೋಪಿನಂಚಿನ ಪರಿಸ್ಥಿತಿ ಬತ್ತುಂಡ ಆಂಡ ಕಾಂತೇರಿ ಧೂಮವತಿ ಎಂಗ್ಲೆ ಕಡೆಗೆ ಪೋಯಿನ ಪೂರ ದೇವಸ್ಥಾನ ಪೋಂಡಿಗೆ ವಿಶ್ವನಾಥ ದೇವಸ್ಥಾನ ಬಿಡುದು ವಿಷ್ಣುಮೂರ್ತಿ ದೇವಸ್ಥಾನ ಬಿಡುದು ಬಾಕ ಪೂರ ದೈವಸ್ಥಾನ ನಮ್ಮ ಅಲ್ತ ವೀರಭದ್ರ ದೇವಸ್ಥಾನ ಸಿದ್ಧಗಟ್ಟೆಗೆ ಪೋಂಡು ಈ ದೈವಸ್ಥಾನಕ್ಕೂ ಕೈಪಾಡ್ರೆ ಅನಗ ಭಾರಿ ಒಂಜಿ ಬಂಗದ ವಿಷಯ ಎಂಜಿನ ಪಂಡ ಬರ್ಪಿನೇ ಕೈಪಾಡುನು ಒಂಜ ಅವಘಡ ಆಪುಂಡು ಒಂಜ ಆಯ್ಗ ಅವಲಕ್ಷಣ ಆಪುಂಡು ಒಂಜ ఆయన ಬೇಲೆ ದಕಲು ತೀರ್ದು ಸೈತು ಪೋಪೇರು ಆ ಜಾಗಡು ಅಂಚೊಪ್ಪುನಗ ಅವೊಂಜಿ ಭಾರಿ ಎಂಕುಲು ಎಲ್ಲಿ ಅವಾಗ ಜುಂಜೆ ಎಲ್ಲಿ ಆಂಡ ಇತಿಹಾಸಕ್ಕೆ ಏನು ಅಂಚಿನ ನೆನಪು ಎಂಗಳಿಗೂ ಖಂಡಿತವಾದಲು ಒಂದು ತೊಲ್ತುರ್ದು ಜನ ಈ ಕಲಾಕಾರಿಕ ದಿಂಜಿ ದಿನ ಜಾಗಗೆ ಬರ್ಪೇರು ಪ್ರಾರ್ಥನೆ ಮಲ್ತೊನುವೆರು ನೆನತಿ ಕಾರ್ಯ ಜಯಾನಗ ಪಂಡಿ ಪರಕಿನ ಹೊತ್ತದು ಬೂಟುವೆರು ಮಹಾದೇವಶ್ರಧಾಮೇ ಮಹಾಬ್ರಹ್ಮದ್ಯಾದೇವ ಶಿವೇ ಬ್ರಹ್ಮದ್ಯೋ ದೇವದೇವದ್ಯಾದೇವ ಶಿವೇ ಬ್ರಹ್ಮಧಾವದೇ ಬ್ರಹ್ಮದ್ಯೋ ದೇವಂ ಪ್ರದಶಂಕಲ್ಪಧರಾಶತೆ ಬ್ರಹ್ಮವದ್ಯಾದೇವ ಓಂ ಶಿವಾಯ ಓಂ ಶಿವಾಯ ಓಂ ಶಿವಾಯ ಓಂ ಶಿವಾಯ ಮುತ್ತಿತ್ತಿನಲ್ಪ ಮುತ್ತುಗೆ ಮುತ್ತಿತ್ತಿನಲ್ಪ ಧರ್ಮಗೆ ಧರ್ಮ ಇತ್ತಿನಲ್ಪ ನಮ್ಮ ಕ್ಷೇತ್ರದ ಧಾರ್ಮಿಕ ವಿಧಿವಿಧಾನಲು ವಾ ರೀತಿ ನಡಪುಣು ಪಣ್ಪುಣಿಕ್ ಉದಾಹರಣೆ ಕೊರ್ಪುಣಂದಾಂಡ ಉದರ್ಮೆ ಕೊರ್ಪುಣಂದಾಂಡ ಪಣಂಬೂರು ಶ್ರೀ ನಂದನೇಶ್ವರ ದೇವಸ್ಥಾನ ಭಾರಿ ದುಂಬತ್ತುಂಡು ಒಂದು ದಯ ಪಣ್ಪೆ ಪಂಡ ನಮ್ಮ ಈ ದೇವಸ್ಥಾನ 805 ವರ್ಷದ ಇತಿಹಾಸ ಉಳ್ಳಾಯ್ನ ಅಳುಪೇರ್ನ ಕಾಲುಡು ಈ ದೇವಸ್ಥಾನ ಅಸ್ತಿತ್ವಕ್ಕೆ ಬತ್ತಂದು ಪಣ್ಪಿನಂಚಿನ ಪಾತೆರನು ನಮ್ಮ ಹಿರಿಯರನ ಕಳ್ಳ ಕೇಂದ್ರ ತೆರೆಯೊಂದಿನ ಕತೆ ಆಂಡಲ ಕತೆ ಕಜ್ಜಿಗ ಒಂದೆ ಆ ಕತೆ ತೊಟ್ಟಿಗೆನೆ ಬತ್ತಿನಂಚಿನ ಏತೋ ದೈವಲು ಏತೋ ನಮ್ಮ ಈ ಸಂಸ್ಕಾರಲು ಅಗೋಳಿ ಮಂಜನನ ಇತಿಹಾಸ ಇದಕ್ಕೆ ಪೂರ ಪಣವುದವರು ಪಣಂಬೂರು ಇತಿಹಾಸದ ಒಂಜಿ ಕಡೆಟ್ ತೋಜಿದ ನಂದನೇಶ್ವರ ದೇವರನ ಕಲೆಕಾರ್ಲಿಕ ಇನಿ ಒರ್ಬಡಿ ಪಸೆಡ್ದಂಡು ವಿಚಿತ್ರುಲು ಪವಾಡುಲು ಮೂಲು ಕೋಡೆಲ ನಡತದಂಡು ಇನಿಲ ನಡದಂಡು ಎಲ್ಲೆಲ್ಲ ನಡಪುನು ಪನ್ಪಿನ ವಿಶ್ವಾಸ ಭಕ್ತಿರಡ ಉಂಡು ಮುಲ್ತ ವಿಚಿತ್ರನ ಕಣ್ಣಾರೆ ತೂನಗ ಬೇರೆ ಕೆನ್ನಗ ನಮ್ಮ ವಾಡಿ ಬರ್ಪಿನ ಶಬ್ದ ಎಲ್ಲ ಕತೆನೆ ಇಡೀ ವಿಜ್ಞಾನಗೆ ಸವಾಲು ಪಡ್ಲೆಕ್ಕ ಆನಿ ಎಂಚೆಂಚಿನ ಮಲ್ತನಲ ಮುಲ್ಪದ ಸಾನ್ನಿಧ್ಯನು ಕೊನವರ ಸಾಧ್ಯವಂದೆ ಐದು ಬೊಕ್ಕ ಮಾತಿರ್ಲ ಈ ದೇವರನ ಕಾರ ಮೊದಲಿಗೆ ಬತ್ತದು ಪ್ರಾರ್ಥನೆ ಮಲ್ಪುನೇನು ತೂನಗ ಇನಿಕ್ಲ ಒಲ್ತೊಲ್ತುರ್ದು ಜನ ಬತ್ತದು ಮುಲ್ಪ ಪ್ರಾರ್ಥನೆ ಮಲ್ಪುನೇನು ತೂನಗ ಮುಲ್ಪದ ಕಲೆಕಾರ್ಣಿಕ ಪವಾಡದ ಕತೆಕ್ಲೆನ್ ತೂನಗ ನಮ್ಮ ವಾಡಿ ಬರ್ಪಿನ ಶಬ್ದ ಎಲ್ಲ ಕತೆನೆ